ಬಿಚ್ಚೆ ಕಲ್ಪೆರೆ ಪೋಯಿ ತಂಕೊದ ಕುಸ್ತಿ ಕಲ್ಪೆರೆ ಪೋಯಿ ಬಿಚ್ಚೆ ಕಲ್ಪೆರೆ ಪೋಯಿ ತಂಕೊದ ಕುಸ್ತಿ ಕಲ್ಪೆರೆ ಪೋಯಿ ಕುಸ್ತಿ ಕಲ್ಪೆರೆ ಪೋಯಿ ತಂಕೊದ ಕುಸ್ತಿ ಕಲ್ಪೆರೆ ಪೋಯಿ. ಪತ್ತೂರು ಗೆಲ್ತಿನ ಗುರುವಾರು ಎಂಕ್ಲೇನಾ ಪತ್ತೂರು ಗೆಲ್ತಿನ ಪತ್ತೂರು ಗೆಲ್ತಿನ ಪತ್ತೂರು ಗೆಲ್ತಿನ ಗುರುವಾರು ಎಂಕ್ಲೇನಾ ಸುತ್ತಡು ಏಲೆಜ್ಜಿ ಆರ್ನಲ್ಜಿ ಬಿರ್ಸೆಯೇ ಸುತ್ತಡು ಏಲೆಜ್ಜಿ ಆರ್ನಲ್ಜಿ ಬಿರ್ಸೆಯೇ ಒಂಜೂರು ಗೆಲ್ತಿದು ತೋಜಾವಡು ಒಂಜೂರು ಗೆಲ್ತಿದು ತೋಜಾವಡು ಒಂಜೂರು ಗೆಲ್ತಿದು ತೋಜಾವಡು ಬಿಚ್ಚೆ ಕಲ್ಪೆರೆ ಪೋಯಿ ತಂಕೋದ ಕುಸ್ತಿ ಕಲ್ಪೆರೆ ಪೋಯಿ ಬಿಚ್ಚೆ ಕಲ್ಪೆರೆ ಪೋಯಿ ತಂಕೋದ ಕುಸ್ತಿ ಕಲ್ಪೆರೆ ಪೋಯಿ ತಂಕೋದ ಕುಸ್ತಿ ಕಲ್ಪೆರೆ ಪೋಯಿ ತಂಕೋದ ಕುಸ್ತಿ ಕಲ್ಪೆರೆ ಪೋಯಿ. ಡಿಲೆ ಡಿಲೆ ಎಣ್ಣೆತ ಕಾಯ್ತಾಡೆ ತನ್ನ ಜಾಗ್ರತೆ ನಾವು ನೆತ್ತ ಸುದ್ದಿ ತನ್ನ ಜಾಗ್ರತೆ ಅಂದ್ರೆ ಐಟಂತು ಬಾತೇರಿ ಕಾಯ್ತಾಡೆ ಅತಿಯ ಅದು ತುಂಬೆ ಸಾಮಾಜಿ ಮಾದೇಶ ಒಂಡೇರಿ ನಾಯಿ ದೇಶ ನಿನ್ನ ಎಣ್ಣ ಅಂಚಿನ ಈ ನಾಯಿ ಮಾದೇಶ ಬೊಕ ಹಾ. ಮಾದೇಶ ಬನ್ನ ನಾಯಿ ದೇಶ ನಾವು ಮಾದೇಶ ಓ, ನಮ್ಮ ಏರು ನಮ್ಮ ಏರಿ ಹಾ ನಮ್ಮ ಗುರುಕುಲ್ನ ಶಿಷ್ಯನಾಗ್ಲಿ ಶಿಷ್ಯನಾಗ್ಲು ಅಂದು ಯಥೋ ಶಿಷ್ಯರ್ನಾಗ್ಲು ಉಳ್ಳೇರು ಅಂದು ಐಟು ಗುರುಕುಲಕ್ಕೆ ಭಾರಿ ಇಷ್ಟ ನಮ್ಮಡ ನಮ್ಮ ರಡ್ಡು ಗುರುಕುಲ್ನ ಪಟತ ಶಿಷ್ಯನಾಗ್ಲಿ ಪಟ್ಟದ ಶಿಷ್ಯ ಪಟತ ಶಿಷ್ಯನ ಪಟ್ಟದ ಶಿಷ್ಯ ಅವೇ ಏರೆಗೆ ಒಣಸು ಕೊರ್ಚಿಲ್ಲ ಗುರುಕುಲ್ ನಂಗೆ ಕೋರ್ಪೇರು ಕೊರ್ಪೇರಿ ದಯಗ್ ಪರಂಗದ ಆಲಾಪನ ಬೊಡ್ಚಿ ಅಂದೆ ಅಂದು ಮೂಲು ಅಂತ ಡಕ್ಕರವಲ್ಲಿ ನಂಕಾಲ್ನ ಕೊರ್ಪೇರು ಅಂದು ಬುಡ್ಕ ಬುಡ್ಕ. ಅಮೈಡೆ ಬತ್ತನೆ ಸಮಯ ಸುಮಾರು ಸಮಯ ಕಲ್ತೊಂದುಲ್ಲ ವರ್ಷ ಕೆಲವ ಹ್ಮ್. ನಮ್ಮ ಪೋಂಡ ಗುರುಕುಲ ಗುರು ಅಪ್ಪ ನೈಕ್ ಪೋಪು ಜಾತಿ ಅಂದ ಅಂದ ನಮ್ಮ ತುಂಬ ಬತ್ತನಾಕಲ್ ಪೂರ ಕಲ್ತದ್ದು ಪೋಂದುಲ್ಲೆ ನಮ್ಮಲ್ಲಿ ಸಾಧಾರಣ ಕಲ್ತು ಜನ ಕಲ್ತದ ಕಲ್ತದ ಪೆಟ್ಟು ಮಾತ ಕಲ್ದ ಹೊರಕು ಗುರುಕುಲ ರಜಾ ಅಂತ ನಂಗೆ ಕಲ್ಪವಲ್ಲಿ ನಂಗೆ ಕಲ್ಪವಲ್ಲಿ ಬತ್ತನಾಕಲ್ ಕಲ್ಪವಲ್ಲಿ ಹೊರೋರ ನೆರ್ಪೆ ಹೊರೋರ ಗುರುಕುಲ್ ನೆರ್ಪೆ ಅರೆ ಮರಲಿ ಅಂದ್ ಬೊಕ್ಕ ಅರೆಗ್ ಜೋರ್ ಬೇಜಾರನಾಕ ನೆರ್ಪು ನೆರ್ಪು ನಾನು ಬೊಕ್ಕ ನಮ್ಮ ನೇರ್ನಾಗ ಮಣ್ ಪಂದ ಗುಲ್ವೆ ಅಂದ್ ಉಪ್ಪಾಡಿ ನೆರ್ಪು ನಾಕಲ್ ಸಾವಿರ ನೆರ್ಪು ಸಾವಿರ ನೆರ್ಪೆ ನಮ್ಮ ಸರಿ ಅಪ್ಪನ ನಾವು ನಮ್ಮ ಆನೆ ಬರ್ ಸರಿ ಹಾಕೊಂಡು ಅರಿವು ತೋರ್ತು ಪೋತಾರ ಬೊಕ್ಕ ಸರಿ ಅಪ್ಪನಂದು ಸರಿ ಹೊಡ್ತಾನೆ ಕಾತು ನೆರಿಯಲ್ಲ ನಾನೆಲ್ಲ ಸರಿ ಆಯ್ತು ಈ ನಮ್ಮನೆ ಬಂಗಾರ ಮುಲ್ಲೆ ಉಬ್ಬಡೆ ಎಂಚಿನ ಲಾಡು ಇನಿ ಗುರುಕುಲ್ ಬರ ಅಂತೀರಿ ಅಂದು ಪರೀಕ್ಷೆ ಉಂಡಿಗೆ ಪರೀಕ್ಷೆ ಮಲ್ಪೇರ್ಗೆ ಮಾರಾಯ ಅಂದು ನಮ್ಮಲ್ಲ ನಿತ್ಯರ ಪರೀಕ್ಷೆ ಮಿನಿ ಮಲ್ಪೇರ ಹಣೆರಾಪುಜಿ ಮತ್ತ? ನೆತ್ತರ್ ಪರೀಕ್ಷೆ ಎಲ್ಲ ಮಲ್ಪಾರ್ಲಾರು ಹಾ. ಓ ಪರೀಕ್ಷೆ ಅಂತ ಬಂತು ಜೇರು ಹಾ. ಇನಿ ಆಗಲ್ ರಡ್ಡು ಜನ ಶಿಷ್ಯರು ಬರಡೆ ಪಂಡುಗಾಡ ಪುಡ್ತೇರಿಗೆ ಅಂದು ಈಗಲ್ ಬಲೆ ಈಗಲ್ಡ ಪ್ರಶ್ನೆಗೆ ಏನಾರ ಅಂದು ಪ್ರಶ್ನೆಗೆ ಏನಾರಿಗೆ ಗುರುಮಠಟ್ಟು ರಕ್ತ ಪರೀಕ್ಷೆ ಅನ್ಬೇಕು. ಪರೀಕ್ಷೆ ಇಜ್ಜಿನ ಮರೆ ಬುಕ್ಕ ಗುರುಮಠಟ್ಟು ರಕ್ತ ಪರೀಕ್ಷೆ ಅನ್ಬೇಕು. ರಕ್ತ ಅಂತ ನಿತ್ಯ ನಿತ್ಯ ಪರೀಕ್ಷೆ ಅಂಚ ತಿರುವಂಡೆ ದಿನ ಉಬೇತೇನೆ ಅದು ಬೊಕ್ಕಜಿಟ್ರಿ ಅವ್ ಎಂಕಲ್ನ ನೆತ್ಯ ನಿಖಲ್ನ ಮಾತ ರಕ್ತ ಕನ್ನಡ ಕನ್ನಡ ದಾಖಲ ಬೊಕ್ಕ ಬಾಕಿದಾಗಲ್ಲ ಬಾಕಿನ ನೆತ್ಯ ಬಾಕಿ ದಾಖಲ ಚೋರೆ ಚೋರೆ ಅಂಜೈತೇನಿ ಪಾಡು ನಿಗಾಂಟ್ ಮಲ್ತೆ ಅಂದು ಇತ್ತ ನಿಶಾ ಮಲ್ಪುಗ ಹಾ. ಗುರುಕುಲ ಈ ಸರ್ತಿ ನಮ್ಮಡ ಪ್ರಶ್ನೆಗೆ ಅಂದಿ ಹಾ. ನಂಗೆ ಉತ್ತರ ಗೊತ್ತಿತ್ತು ನಿನಗೆ ಏನ್ ಮೇರ ಗೊತ್ತಿತ್ತು ನಿನ್ನಕ್ಕೆ ಅಂದಾರು ಪರೀಕ್ಷೆ ಅದೇ ಅಲ್ಪು ನಮ್ಮತ್ತೆ ಬರೆದು ಕೊಟ್ಟಾಗ ಮತ್ತ ಕೋಡೆ ನಮ್ಮತ್ತೆ ಗೊತ್ತಿದ್ದ ಅನ್ನಾರು ಕೋಡೆ ಮಿನಿ ಪಂತೆರ ನಿಕಲ್ದ ಉಂದೆನಿಕೆ ಏನ್ ಬೇನ್ ಕೋಡ ಪಂತನ ರಗಲ ಇಂಚಿನನಿಕೆ ಏನ್ ಬೇ ಅದು ಇಂಚಿನನಿಗೆ ಏನ್ ಮೇನ್ ಮಂತಿಗೆ ಅವುಕೇನು ತೂಕ ಹಾ. ಇನಿ ಪೋಡ ಏರು ಏರು ಸುರುಟು ಏರು ಬೋಪನ ಇತ್ತು ಅಡೆಗೆ ಅಡೆಗೆ ಒರಿ ಸುರುಟು ಬೋಡ ತವಿಯರು ಯಾನೆ ಹೋಗು ಏವಪನ ಎದುರು ಬಾರಿ ಪೊಡಿಗೆ ಹಾಪುನು. ಹಾ ಓ ಯಾನೆ ಹೋಗು ಯಾನ್ ಪಿರವಡು, ಪಿರವಡು. ಈ ಪೋನ ದುನ್ನ ಬೊಡ್ಚ ಎಂಕಲಂತ ಎಂಕಲಂಜಿ ಎಂಕಲ ಮಾತೆಲ್ಲ ಒಟ್ಟಾರೆ ಪೊಪ್ಪುನತ್ತು. ಹಾ. ಎನ್ನ ಲೆಪ್ಪಡು. ಆ. ಒಬ್ಬನು ಗುರುಕ ಬನ್ನು, ಎನ್ನ ಲೆಪ್ಪಾಡು, ಲೆಪ್ಪಾಡು ಬೋರ್ಡು ನಾನು ಬರ್ಪೆ, ಇಜ್ಜಿನ ಪಪ್ಪೆ ನಂಜಿ. ಅವೇ. ಗುರುಕುಲೆ ಒಂಜಿ ಆತೇನ ಮರ್ಯಾದೆ ಮಾರೆ ಆರು ಲೆಪ್ಪೊಡ ಗುರುಕುಲೇನು ನಾಡೊಂದು ಓಡ್ಲಿ ಇತ್ತ ಆರು ಕಲ್ತಿನ ಆರಿಗೆ ಗುರುಕುಲ ಬತ್ತದ ಮಗರಿ ಗುರುಕುಲ ಬತ್ತಿನ ಗುರುಕುಲ ಮಗರ್ನ ಮನದಲ್ಲಿ ಬೈದಿರತ್ತೆ ಗುರುಕುಲ ಬತ್ತಿನ ಮಗರ್ನ ವರ್ಷ ಪಕ್ಕದ ವರ್ಷ ಬರುವ ವರ್ಷ ಬರುವ ವರ್ಷ ಹಾ ಹಾ ಬರುವ ವರ್ಷ ಬೈದೆ ಎಂಕ್ಲ ಅಂಜಿತ್ತೆ ಗುರುಕುಲ್ನ ಕೈತಡಿ ಬಾರನ್ ದಾಸ ತಿನ್ನೇರ ಕೊರ್ಪೆರ ದೇವರಿಗೂ ಅಂದೆ ತುಕ ಗುರುಕು ಯಾನ್ ಪೋಪೆ ಐದು ಬುಕ್ಕ ವಾತಾವರಣ ಎಂಚೊಂಡೊಂದು ವಾತಾವರಣ ತೀಯ ವಾತರಾವಣ ವಾತರಾವಣ ಸಾಂದ್ರಾಮ ಬುಕ್ಕ ವಾತರಾವಣ ಎಂಚೊಂಡು ತೂದೇನಲ್ಲಿ ಎಡ್ಡೆತ್ತಿನ ಲೆಪ್ಪು ಒಳ್ಳೊಂಜಿ ಪೆಟ್ಟುಕುರ್ನ ಲಚ್ಚನತ್ತಿನ ಲೆಪ್ಪು ಜಯರಾಜ ಬರ್ ಬಿಚ್ಚೆ ಕಲ್ಪೆರೆ ಪೋಯೆ ತಂಕೊದ ಕುಸ್ತಿ ಕಲ್ಪೆರೆ ಪೋಯೆ ಅಬಿಚ್ಚೆ ಕಲ್ಪೆರೆ ಪೋಯೆ ತಂಕೊದ ಕುಸ್ತಿ ಕಲ್ಪೆರೆ ಪೋಯೆ ಎರುಮಾಲ ದೂರುಡು ಅಂಕೋದ ಬಿಡ್ಸೇನೆ ತಂಕೋದ ಗುರುವಾಯನೆ ಎರುಮಾಲ ದೂರುಡು ಅಂಕೋದ ಬಿಡ್ಸೇನೆ ತಂಕೋದ ಗುರುವಾಯನೆ ಕಟ್ಟಿದ ಗರೋಡಿನ ಬುಳೆಪಾಯ ಶಿಷ್ಯರೇ ಕಟ್ಟಿದ ಗರೋಡಿನ ಬುಳೆಪಾವೆ ಶಿಷ್ಯರೇ ಕುಸ್ತಿದ ಕುಲಕಂದಾಯೆ ಕಲಕಂದಾಯೆ ಕುಸ್ತಿದ ಕಲಕಂದಾಯೆ ಎರುಮಾಲ ದೂರುದ ಅಂಕದ ಬಿಡ್ಸೇನೆ ತಂಕೋದ ಗುರುವಾಯನೆ ಗುರುವಾಯನೆ. ನಮಸ್ಕಾರ ಸ್ವಾಮಿ ನಮಸ್ಕಾರ ನಮಸ್ಕಾರ ಏರ್ ಸ್ವಾಮಿ ಕುಸ್ತಿದ ಬಸಪ್ಪನ್ನೇ ಬಂಡಯಾನೆ ದಾಸಪ್ಪಣ್ಣೆ ದಾಸಪ್ಪನ್ನೇ ಬಸಪ್ಪನ್ನೇ ಬಸಪ್ಪಣ್ಣೆ ಒಂದು ಊರು ಹೋಗತ್ತಾನೆ ಊರು ಎರ್ಮಾಲ್ ಎರ್ಮಾಲ್ ಆ ಎರ್ಮಾಳು ಐತೆ ನಮ್ಮ ನಮ್ಮ ಎರ್ಮಾಲ್ಗೆ ಬತ್ತಾವೆ ಅಂಚಾಂದ ಎರ್ಮಾಲ್ ದಾಖಲು ಅತ್ತ ನಮ್ಮ ಬಕ್ಕ ತುಂಬೋ ಬಾರ್ಕೂರ್ದಾರ ಸೊಲ್ಲ ಸೇನೆಡು ಒರಿ ಸೈನಿಕ ಆದಿತ್ತನೇ ಯಾನು ಅಂದ ಮೂಲಿತ್ತನತ್ತ ಗಡಿಟ್ಟು ಬಡಕಾಯಿ ಬಾರ್ಕೂರ್ ಬಡಕಾಯ್ದ ಗಡಿಟ್ಟೆತ್ತಿ ದೇಶದ ಗಡಿಟ್ಟೇನನ್ನು ಉಂಟಾದಿತ್ತೇರು ಆತ ಮುಟ್ಟೈತನ ಭಯಂಕರ ಪೆಟ್ಟೆಡು ಬಾರಿ ಮಲ್ಲ ಬಿರ್ಸೆ ಐದು ಬೊಕ್ಕಪುರ ಎನ್ನ ಬೇಲೆ ತುಯಿನಂಚಿತ್ರ ಕಾವಂದೇರಂಜಿ ಪಾತೆರ ಬಂದೆ ನಿನ್ನ ಲೆಕ್ಕಂತರಂಚಿತ್ರ ದೇಶ ಪ್ರೇಮಿ ಇಡೆಗೆ ಇತ್ತಂಡ ಯಾವಂದು ಊರು ಆಯ್ನಾತ ಜವನ್ಯರನ್ನು ತಯಾರು ಮಾಡ್ಕೊಡು ಸೇನೆಗೆ ಸೇರ್ಸಾವಡು ಐಕೆ ಬೋಡದು ಒಂಜಿ ಗರಡಿ ಕಟ್ಲ ನಿನ್ನ ಲೆಕ್ಕದ ದೇಶ ದೇಶ ಪ್ರೇಮಿಲೇನು ಒಂಜಿ ತಯಾರು ಮಾಡ್ತದು ಸೈನ್ಯಕ್ಕೂ ಕೊರಡು ಅಂಚ ಮುಲ್ಪಂಜಿ ಗರಡಿ ಶಾಲೆ ನಿರ್ಮಾಣ ಮಲ್ತೆ ಏತ್ ಜನ ಶಿಷ್ಯರಾಂಡಿ ಒರಿಯರಿ ಶಿಷ್ಯರ್ನಕಲು ಒಂಜೊಂಜಿ ಪುದರ್ಗೆ ಎನ್ನ ಗುರುಮಠತ್ತ ಕೀರ್ತಿನಿ ಎತ್ತಾಯಿರು ಆವಡಪ್ಪ ಚಕಡು ಚಾಂಪೆ ಬೈತರ್ ದೂಜೆ ದರ್ಬುರ್ ಕಿತ್ತೆ ಎಂಚಿನ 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 ದರ್ಬುರ್ ಕಿತ್ತೆ ಸರಿ ಬೇಡ ಚಕಡು ಚಾಂಪೆ ಬೈತರ್ ದೂಜೆ ದರ್ಬುರ್ ಕಿತ್ತೆ ಆ ನಮ್ಮನೆ ಅಕುಲು ದಾಲಜ್ಜಿ ಅಕುಲು ಇಂಚಪುರ ಶಬ್ದ ಬರ್ರ ಪುರುಷೋತ್ತಿಜ್ಜಿ ಮರ್ತದು ಅದ ನೋಡ್ತದು ಎನ್ನದೆತ್ತದಾನು ಅಡ್ಯಾರ್ ಮಾಯಿಲೆ ನಾವೂರು ನಕ್ಕುಲೆ ಅಡ್ಡೇರ್ದ ಅಡ್ಯಾರ್ ಮಾಯಿಲೆ ಅಡ್ಡೇರ್ದ ಮೂಲೆ ಕಲ್ತಿನ ನಮ್ಮ ಗರಡಿ ಚಾಲೆಡು ಒಲ್ಪೊಲ್ಪಾಡ್ದು ಪುರ ಅಂಜ ಆತಪುರ ಶಿಷ್ಯರನ್ನು ಕೊರನ ಯಾನು ಇತ್ತರ ರಡ್ಡೇನ ರಡ್ಡೆ ಶಿಷ್ಯರನ್ನ ಅತ ಇಪ್ಪರ ಸುಮಾರು ಜನ ಉಳ್ಳೇರು ಉಲ್ಲ ಬಂಡ ಪ್ರಾಣಿಲ ಅವು ಎಂಚಿನ ನಿಕಲು ತೂದೇ ಐನ ಅರ್ಥ ಮಲ್ತೋನಡ ಆತೆ ತಾಯ ಬಂಡ ಬುದ್ಧಿವಂತರ ಅಂದ ಕೇಂಡ ಅತೀ ಬುದ್ಧಿವಂತರ ಬಾಳ ಗೊತ್ತಿಜ್ಜನ ಮಂಗೇರ ಅಂದ ಕೇಂಡ ಅತೀ ಮಂಗೇರ ನಕಲು ಏರಿಂದ ಕೇಂಡ ಎನ್ನ ರಡ್ಡೆ ಶಿಷ್ಯರ ನಕಲು ಒರಿ ಎಂಕೆಲ ಒರಿ ಧೂಮೇಲ ಆಡಪ್ಪ ಪತ್ತದು 16 ವರ್ಷ ಕರೀದು ಎಂಚಿನ ಕಲ್ತೊಂದುಲ್ಲ ಅಂದ ಐಕ್ಲೆಗೆಲ್ಲ ಗೊತ್ತಿಜ್ಜಿ ಕಲ್ಪಾಯಿನ ಆಡು ಕಲ್ತೊಂದುಲ್ಲ ಇರತ್ತ ಅವು ಮಲ್ಲ ಪುಣ್ಯ ದೇರ್ದಾಲ್ ಮಾಡು ಗುರುಮಠ ಒಂಜಿ ಈರೇಡ ಗುರುಮಠ ಖರ್ಚಾಪುಂಡು ಖರ್ಚಾಪುಂಡು ವನಸೊಂಜಿ ಐಕೊಂಜಿ ದಾಲ ತೊಂದರೆ ಮೂಜಿ ಬರ್ತಲ ಖರ್ಚಾಪುಂಡು. ಅಂಚೆ ಜೋಕುಳ್ಳ ಪಂತೆ ಇನಿ ನಿಕ್ಲೆನೊಂಜಿ ಪರೀಕ್ಷೆ ಮಲ್ಪ ಮಗ ಪರೀಕ್ಷೆ ಮಲ್ತದ ನಿಕ್ಲು ಈ ಸರ್ತಿ ಮಿತ್ತುಬೂರಿ ಅರ್ನ ಮುಲ್ಪಡ್ದು ಪೋಲೇನು ಬೊಕ್ಕ ಒಂಜಿ ಪನೊಡೆ ಸ್ವಾಮಿ ಕಡಲ್ಡ್ ಏತೇ ನೀರ್ ಇಪ್ಪಡು ನಮ್ಮ ಪಾತ್ರೆಡ್ ಏತ ತೀರುಂಡು ಅದೇ ಕೊಣವರಾಪನ ಯೋಗ ಯೋಗ ಬೋಡು ಮಾರೆ ಎಂಕ ಕಲ್ಪಾರೆ ಏತಲಾ ಗೊತ್ತಿಪ್ಪಡು ಐಕಲ್ನ ಆ ಗೋಂಟು ಮಂಡೆಡಿ ಏತ ದಿಂಜುಳು ಆತೇನು ದಿಂಜ ಅದು ಕಡಪುಡು ಗಾಂದು ಐಕಲ ಬರ್ರವಂತ ತಾನೆ ಬೈಜ ಅಂದು ಗೊತ್ತಿದ್ದಿ ಅದು ಬನ್ನಗನೆ ಮಲ್ಲ ಅಂದು ಕೈ ಮಡಿಯುಜ ಕೈ ಮಡಿಯುಜ ಅಡ್ಡವರು ಅಡ್ಡವರು ಗುರುಕುಲದ ಅಡ್ಡವರು ನಮಸ್ಕಾರ ಅವ್ರ ಪೇರ ಮಾರಾಯ ಗುರುಕುಲಿ ಏರು ರೆಂಕೆ ಎಂಚಿನವರೇ ಒಂದು ಅವಳ ಎಡತಗೈ ಎಡತಗೈ ಯಾನು ಹುಷಾರಿದ್ದ ಮಾರ ಅಂಚೆ ನಿಕ್ಲೇನ್ ಪೂರ ತೂವರ ಬಲ್ಲೆ ಎಂದಲೆತ್ತನಿ ನಮ್ಮ ಗರಡಿ ಶಾಲೆ ಪೂರ ಎಂಚ ಉಂಟು ನಮ್ಮ ಗರಡಿ ಶಾಲೆ ಸರಿ ಶಬಾಷ್ ಇಂಡಿಯಾಗ ಫಾಲ್ ಉಂಟು 12 ವರ್ಷ ಆಯ್ತು ಮಾರೆ ಬೊಕ್ಕ ನಮ್ಮನೆ ಒಂದು ಇರು ಸರಿ ಚಂದ ಇರ್ತಾರ ಹನ್ನೊಂದು ಏ ಎನ್ನ ಕೇಬಿದ್ದ ಟೊಮೆಟೊ ಬೋಂಡು ಟೊಮೆಟೊ ಅತ್ಯ ಟಮಾಟೆ ಲೆತ್ತರಿಗೆ ಇನಿ ಪರೀಕ್ಷೆ ಉಂಟು ಬಂದಾಗೆ ಅಂದು ಯಾನೆ ಬಂದಿರಿ ಐಕ ಪರೀಕ್ಷೆಗೆ ಒಂಜಿ ಆನಮನೆ ಕಲ್ಪನಿಂಗ್ ತಕಾವಿಯ ತಿಗಲೆ ಈರೆ ಕಲ್ಪದಿನಿಗೆ ಎಂಚಿನ ನೀರು ಇತ್ತೇ ನಿನ್ನ ಮನ್ಪಾರು ಇತ್ತೆ ಈ ತತಿ ವಯ್ಯಾನಗ ಪುರ ತೂವೊಡು ನೆಟೆ ಎತ್ತರ ಅಂದ ಹಾ ನಮ್ಮನೆ ದಷ್ಟ ಪುಷ್ಟ ಇರ್ ಬಂತಾರೆ ಯೋಯಾಮ ಮಲ್ಪೊಡು ಯೋಯಾಮ ಅತ್ಯ ವ್ಯಾಯಾಮ ವ್ಯಾಯಾಮ ಮಲ್ಪೊಡು ಬಂದಾರ ವಯ್ಯಾನಗಂದೆ ಈತಿ ಎತ್ತರ ಅಂದ ಈತಿ ಎತ್ತರ ಆಪುಂಡ ಐದು ಕೈ ಟಿಂಚ ಒತ್ತುವೆ ಚಮ್ಮಡಿ ಕಣ ಗುದ್ದು ಗುದ್ದು ಈ ನನ್ನ ಚಮ್ಮಡಿ ಕೊಣರುಚಿ ಅವೇಟೆ ಪೋದ ఆయన ಮಂಡೆಗೆ ರದ್ದು ಬಿಡು ಬುಕ್ಕ ಜಗ್ಗಿನವು ಅಕ್ಕರೆ ಒಂಜಿ ದಾಲಕ್ಕೆ ಅಂದ ಒಂಜಿ ಎಚ್ಚೆಕ್ಕೆ ಎಂಡಲ ಬೇಯಿ ಅತ್ತ ಅಲ್ಲ ಅಂದೆ ನಿನ್ನನ್ನು ಒರಿಯಾನೆ ಬರ್ರ ಅಂತ ಯಾನು ಆಯ್ ಉಲ್ಲೆ ಗೊತ್ತಲ್ಲೇ ಆಯ್ ಚೂರು ಅಧಿಕ ಪ್ರಸಂಗಿ ಆತಿತ್ತೆ ಈ ಸರಿ ಇಲ್ಲ ಅಂದ ನಿನ್ನ ಮಂಡೇರು ಆಹಾ ಈ ಸರಿ ಇಲ್ಲ ಆಯ ಅಧಿಕ ಪ್ರಸಂಗ ಗುರುಕುಲೆ ಪಂಡೆ ಗುರುಕುಲ್ನ ಕೈತಾಡೆ ಪೋಣ ಕೈ ಕೊಡಲೆ ಎತ್ತರಿಗೆ ನಮ್ಮ ರಡ್ಚಲ್ನ ಒಟ್ಟಿಗೆ ಪೋಯಿ ಬಂದಾಗ ಆಯ್ ಬನ್ನಿ ಯಾನ್ ಮಂತ ನಿನ್ನ ಲೆಕ್ಕ ಬರ್ಪಿಣೆ ಅತ್ಯ ನಿನ್ನ ಲೆಕ್ಕ ಬರ್ಪಿಣೆ ಅತ್ಯ ಅಂದ ನಾನು ಗುರುಕುಲು ಲೆಕ್ಕೊಡು ಗುರುಕುಲು ಯಾನು ಪೋದು ಲೆಕ್ಕೊಡ ನೀರ್ ಲೆಕ್ಕೊಡಿಗೆ ನಿನ್ನ ಬರ್ಪುಜೆಗೆ ತಾನೆ ಮಲ್ಪುಣ ಪಣ ಮಗ ನಿಕುಲು ಕಲ್ಪುಣ ನಿಕುಲೇ ಬೋಡಾದತ್ತ ಎನ್ನ ಬಂಜಿ ದಿಂಜಾರ ಸುಲ ಅಂಡಲ ಅಂಜಿ ಉಲ್ಲಾರ ಅಂದು ಅವೇ ಎನ್ನ ಬಂಜಿ ದಿಂಜಾರತ್ತ ನಿಕುಲು ಕಲ್ಪುಣ ನಿಕುಲೇ ಬೋಡಾದ ಕಲ್ಪುಣ ಅತ್ತ ಬೊಕದಾದ ಸೈಪುಣ ಎನ್ನ ಅನೆ ಬರಗಲ್ ಎತ್ತು ಸೈಪುಣ ಅಂಚಿ ಲಕ್ಕೆ ಬರಿಕುಂಟು ಬಾಳೆ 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 ಬಲ ಮಗ ಬಲ ಏತು ಬರ್ತಾವು ಸುರುಟು ಐಕೊಂಜು ಮುಗಿಲ್ಲ ಮಾರೆ ಐಕೊಂಜು ಮುಗಿಲ್ಲ ಅಂಚ ಅಯ್ಯ ಬತ್ತು ನಂಜಿ ಕ್ರಮ ತುದು ಕೊರ್ನೆ ಮಾರೆ ನೆನೆಪ್ಪಾಣೆ ಇಂಕೊಂಡೆ ಕೊಂಬೊಂಜಿ ಇಜ್ಜಾಡ ಅದೇ ಆಟೋಡು ಮಾರ ಆಟೋಗು ಪೋ ನಮ್ಮ ಪುರಾತನ ವಾಯಿನ ಸಂಸ್ಕೃತಿ ಸಂಸ್ಕೃತಿ ನಮ್ಮ ಸಂಸ್ಕಾರ ಸಂಸ್ಕಾರ ನಮ್ಮ ನಮ್ಮ ವಾಯಿನ ಚಿತ್ರ ಧರ್ಮ ಧರ್ಮ ನಮ್ಮ ಪುರಾಣದ ಕತೆಕ್ಕುಲು ಒಂದು ಪುರ ಸುಲಭ ತಿಕ್ಕುನ ಜಾಗೆ ಓಲೊಂದು ಕೇಂದ್ರ ಆಟ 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 ಬೋಡು ಆಟ ಸ್ವಲ್ಪ ಮೈಕದ ಅಯ್ಯೋ ದೇವರೇ ಆರೇನು ದಾಯ ತೂಪುನ ಮಾರ ಅರೇನು ತೂಣ ಬೇಜಾರ್ ಲಾಪುನು ಬೇರೆ ಕೊಂಬುದಾರೆ ಮೈಸಾಸುರೇ ಮೈಕದಾರ ಮಹೇಶೆ ಮಯೇ ಸತ್ಯ ಮಹಿಷಾಸುರೆ ಆಯನ್ ತೂವಡು ಆಯನ್ ನಿಕ್ಲ ಬೋದು ಕಲ್ಪೋಡು ಬಂತನತೆ ಗುರುಗಳೇ ಆಯನ ತೂದು ಕಲ್ಪೋಡುಂದ ತಾಯನ ಜೀವನ ಇಂಚಿನ ಅಂದು ತೂದು ಕಲ್ಪೋಡು ಕಂಡ ದುಷ್ಟರಾದಿತ್ತನಕುಲು ದಾನೆ ಆಪೇರು they ಮಾತ್ಮೇಲೆ ನಮಕ್ ತುವರ ದಿಕ್ಕುನ ದಾದಾ ದಾದಾವು ದುಷ್ಟರಿ ಎಂಚಿನ ಆಪೇರು ಎಮ್ಮರನ್ పోయిన దాటకు ಯಾಲ ಮೇಲೆ పోయిನಿ ಎಂಚೆತ್ತನ ಮಗ ಆಟ ಬೋದು ಮಹೇಶ ಬರ್ರನೆ ಮೇ ಜೈದೆ ಮಹೇಶ ಸತ್ಯ ಮಾರ ಮಹಿಷೆ ಮಹಿಷ ಬರ್ರನೆ ಜೈದೆ ಐಕೆ ಎಂಕ್ ಬಾರಿ ಬೇಜಾರ ನಿಮ್ಗೆ ಬಗ್ಗೆ ಎತ್ತನ ತೂದು ಮುಖ ಯಾನ್ ಮುಖ ಮುಕ್ಕುಲ ಬತ್ ಬನ್ನಿ ಮಾತಾಡ್ಲ ಮೈಸಾತ್ರೆ ಬತ್ ಬೆಟ್ಟಿಗೆ ಮಾತ ಚೆಪ್ಪುವೇರಿ ಐಕೆ ನನ್ನ ಮೈಸಾತ್ರೆ ಮಧ್ಯಾಹ್ನ ಬರೋಡು ഞാൻ ಪಂಡದತ್ತೆ ಇತ್ತೆ ಮಧ್ಯಾಹ್ನ ಬರ್ರೆ ಇತ್ತೆ ಬೈಯಾಡು ಆಜಾರನ ಮೈಸಾತ್ರೆ ಯಾನೆತ್ತ ಪಂಡ ಏರಿಗಳ ಚೆಪ್ಪರೇತಿ ಏತ್ ನಿದ್ರೆ ಬರ್ಪುನೆಲ್ಲ ಮೈಸಾಸ್ರನ್ ತೂದೆ ಚೆಪ್ಪುನಿ ಯಾನ ಐಕೆ ಬನ್ನಿ ಬೈಯಾಡು ಬೇಗ ಬರೋಡು ನಿಕ್ಲು ಕಡಪುರೋಡು ಮಣ್ಣು ಬುಕ್ಕಾಕು ಮಲ್ತೀನಿ ಬೈಯಾಡು ಬರ್ರೆ ಶಬಾಷ್ ಅವು ಅಂದ ಅತ್ತ ಗೊತ್ತಿಜ್ಜಿ ಆನ್ಲ ಅವು ಆಯ್ನ ಒಂಜಿ ಇತ್ತೆ ಇತ್ತೆ ನಾನು 500 ಸಕೆ ಬುಕ್ಕ ಮಧ್ಯಾಹ್ನ ಅನುಸುಗನ ಬರ್ರೆಗೆ ಮೈಸಾಸ್ರೆ ಇಲ್ಲಗೆ ಸೀದಾ ಇಲ್ಲಗೆ ಪುಣ್ಯೋಗ ಒಣಸುಗಾನಗ ಬರ್ಯಾರತ್ತ ಬಲಸರ್ನೇ ಆಯತ್ತ ಅಂದ್ರೆ ಬಲಸೊಂದೇ ಬರಲ್ಲ ಯಾರು ಆಯ್ ಅಂಚ ಗುರುಕುಲೆ ಬತ್ತಿನ ಒಂಜಿ ಬಾರ ಆಯ್ಕಾಣ ಮಗ ನಾಚಿಕೆ ಮಾನ ಮರ್ಯಾದೆ ಇತ್ತನೆ ಮಾತ್ರ ನಿನ್ನ ಒತ್ತೊಣ ಎಂದು ಅಂದ ಬಾರಲ ಆಯ್ಕ ಅಂಡಲ ಈರು ಒತ್ತೊಂಡರೆ ಯಾನು ಒತ್ತೊಂಡಲ್ಲ ಬಣ್ಣ ಎಂಕ ನಾಚಿಕೆ ಮಾನ ಮರ್ಯಾದೆ ಇಚ್ಚಿಲ್ಲ ಗುರುಕುಲೆ ಈ ಜೋರು ಬಾತೆರ್ನ ಜಾಗೃತಿ ಎಂಕ್ಲೆ ಬೋಡಿಗೆ ಹಾಪು ಗೊತ್ತಾರತಿ ಜೋರು ಬಾತೆರ್ತಿ ಆತೇನ ಬೋಡಿಗೆ ಹಾಪು ಬೋಡಿಗೆ ಹಾಪು ಹಿರೇಗ ಹಾಕೊಂಡ ಆತ ಆಕರ್ಲ ಹಿರೇಗ ಆಕರ ಎಂಕುಲ್ತಾಯಿ ಓ ದೇವ ಹಿರೇಗ ಹಾಕು ಎಂಕುಲ್ ದಾಯ ಹಾಕೊಡು ಹಿರೇ ಎಂಕ್ಲೆ ಕಲ್ಪಾದಿನತ ಹಿರೇಗೆ ಎಂಕುಲು ಹಾಕೋಯ್ಯ ಆಕರ ಒಳ್ಳೆ ಮುಖ ಬಂಡ್ರೆ ಹಾಕಿ ಕೂಡ ಇಲ್ಲ ಉಂಡ ಗುರುಕುಲ ಭಯ ಭಕ್ತಿ ಮರ್ಯಾದೆ ಬೋರ್ಡ್ ಮಾರ ಮರ್ಯಾದೆ ಮರ್ಯಾದೆ ಎಂದಾಯ್ತಾ ಗುರುಟ ಪಾತೆರ್ನಾಗ ಬಯ್ಯಾಡು ಭಕ್ತಿ ಮಾತ ಬೋರ್ಡ್ ಒಂದು ಬಯ್ಯಾಡು ಭಕ್ತಿ ಅತ್ಯ ಭಯ ಭಕ್ತಿ ಭಯ ಭಕ್ತಿ ನ್ಯಾಯ ವಿನಯ ಅಂಚೆ ಒಂಚೂರು ತಗ್ಗದು ಸ್ವರ ತಗ್ಗವು ಬಾಯಿ ಬರ್ಪುಜೆ ನೆಟ್ಟಿ ಪಾತೆರ್ನವೇ ದಾಲ ಕೇಳುಜಿ ನನ್ನ ಇಲ್ಲ ಮನ್ ಪಂದೆ ಗುಳಿ ತಗ್ಗದ ಪಾತೆರ್ ಬಂಡಿರ ಅಂಚತ್ತು ಸ್ವರನಾತಿ ಏರ್ಪಡಾಯ್ ನಾನಪ್ಪ ದಾನೆ ಎತ್ತಿನ ದಾನೆ ನಮಗ ನರಮ್ಮನಿ ವರ್ಯನ ಜೀವನ ಪರಿತದ ಪೋಯಿನ ಚಿತ್ತನ ತುದೆಕ್ ಹೋಲಿಸಾಯರ್ ತೆರಿನಕುಲು ದಾಯಪನ ಒಲ್ಪನ ಒಂಜಿ ಗುಡ್ಡೆದ ನಡುಡ್ದು ಪುಟ್ಟಿನ ಚಿತ್ತನ ನೀರು ಬೊಕ್ಕ ತುದೆ ಅದು ಐದು ಬೊಕ್ಕ ಪರಿತದ ಕಡಲನ್ನು ಸೇರು ಅಂಚನೆ ನರಮನಿಯನ ಜೀವನ ಓಲಿಪ್ಪೇಂದ ಪನ್ಪುನವು ಗೊತ್ತಿಜ್ಜಿ ಅಪ್ಪೆನ ಬಂಜಿ ಪನ್ಪುನ ಚಿತ್ರ ಜನ್ಮಸ್ಥಾನೋಡು ಪ್ರಪಂಚದ ಬುಲ್ಪುನು ತೂಪಿ ಕಾರ್ಯ ಸಾಧನೆಗೆ ಬೋಡಾದು ಅವೇತೋ ದಿಕ್ಕಲೇನ ಪೋದು ಕಡೆಯಕ್ಕೆ ಮೋಕ್ಷ ಸಾಮ್ರಾಜ್ಯನು ಸೇರಬೇಕು. ನೆತ್ತ ನಡೂಟು ನರಮ್ಮನೆನ ಜೀವನ ಪನ್ಪುರವು ಮರ ಪುಟ್ಟುದು ಮರ ಸೈತಲೆ ಕಾವರ ಬಲ್ಲಿ. ಒಂಜಿ ನರಮನಿ ಏಪ ಪುಟ್ಟಿ ಏತ ಸಮಯ ಬದುಕಿ ಏಪ ತೈತೆ ನಿನ್ನ ಪ್ರಪಂಚಕ್ಕೇನುಜಿ ಪ್ರಪಂಚಗಾಯದಾದ ಕೊಡುಗೆನು ಕೊರಿಯೆ ವಾ ಸಾಧನೆ ಮಲ್ತೆ ಒಂದು ಪ್ರಪಂಚದ ಗುರುತು ಆಪುಂಡು. ಅಂಚಿನಲ್ಪ ನಿಕುಲ ಪ್ರಪಂಚಡು ಸಾಧಕ್ಯರಾವುಡು. ಸಾಧಕ್ಯರಾಪನಾಯನ ಲಕ್ಷಣವು ಬೋಡು ಬೋಡಾಪುರಂಚಿತನ ವಿದ್ಯೆ ವೇದ ಪುರಾಣ ಇತಿಹಾಸ ತತ್ವ ಮೀಮಾಂಸಾ ನನ್ನ ಪೂರ ಕಲ್ತದೆ. ಮೀಮಾಂಸ ಕಲ್ತದ ಏರಿಯಾ ಗುರುಮಠಕ್ಕಲೆ ತಾತೆ ಅಂಚಕ್ತಾವ್ ಮೀಮಾಂಸ ಈ ಬಣ್ಣ ಈ ಬಣ್ಣ ಈ ಬಣ್ಣ ಏರು ಶ್ರೀನಿವಾಸ ಶ್ರೀನಿವಾಸ ಈ ಮೀಮಾಂಸ ಅವೇ ಅವೇ 18 ಪುರಾಣ 24 ಯಾವ ಯಾವ ಯಾನ್ ಪನ್ನವು ತಪ್ಪಾಳು ಹೋದು ಪೋದು ನಿಖಲ್ನ ಕುಂಬು ಮಂಡೆಗೆ ನಿನ್ನ ದಿಂಜಾರ ಗೊತ್ತ ನಿಖಲನ ಪರೀಕ್ಷೆ ಬರ ಬರ್ರ ಪರೀಕ್ಷೆ ಮಾತ ಮಾಡ್ಬಾರ ಗುರುಕುಲೆ ಪರೀಕ್ಷೆ ಹೋಗಲ್ಲ ಹೋಯ್ತ ಪರೀಕ್ಷೆ ಮಾತ ಮಾಡ್ಬಾರೆ. ಆತಲ ಆತಲ ಇನ್ನು ಪರೀಕ್ಷೆ ಕಡೇತ ಪರೀಕ್ಷೆ ಕಡೇತನ ನನ್ನ ಈ ರೀತಿಯ ಯಾನಿಜ್ಜಿ ಬಂದ ಯಾನ್ ಸಾಹಿತ್ಯ ಅಂದ ಲೆಕ್ಕನೆ ಏರ್ನ ಕಡೇತಾವು ಕಡೇತ ನಿಖಲ್ನ ಕಡೇತ ಕೋಡೆ ಬಂಡಿಜಾರ್ ಎಲ್ಲ ಪ್ರಶ್ನೆಗೆ ಕೋಡೆ ಪ್ರಶ್ನೆಗೆ ಉತ್ತರ ಅವು ಪಂಡದಿಗೆ ನೀರುಂಡ ಮಾರೆ ಅವು ಪಂತಿಜ ಇಕ್ಕೆ ನಿಖಲು ಈತು ವರ್ಷೋಡು ಕಲ್ತನೆಂಚಿನ ನೆಂಕು ತೂವೊಡ್ಚ ಐಕೆ ಅನುಮಾನ ಅಂದತ್ತು ಏರೇ ಬರಿ ಕಲ್ತನಾಯಲ್ಲ ಏತ ಕಲ್ತದೆ ಎಂದು ಗೊತ್ತಾಪನೆ ಏಪ ಆಯಕ ಸರಿಯಾಯಿನ ಪ್ರಶ್ನೆ ಕೇಳಿದ ಆಯಕ್ಕೆ ಸರಿಯಾಯಿನ ಉತ್ತರ ಪಣ್ಣಾಡಿಗೆ ನಿಖಲು ಪ್ರಪಂಚಡು ಒಂಜೆ ಹಂತೋಡು ಕಲ್ತ ಮುಗ್ಗಿಂದು ಒಕ್ಕ ಪ್ರಪಂಚಡು ತೂದು ಕಲ್ಪರೆ ಸರಿ ಸರಿ ಅಂಚ ಇನಿ ನಿಕ್ಲನ ಬರ್ರ ಅಂತನ ಪರೀಕ್ಷೆ ಮಲ್ಪರೆ ಮಗ ಯಾನ ಕೆಲವು ಪ್ರಶ್ನೆ ಕೇಂದ್ರ ಎನ್ನ ಪ್ರಶ್ನೆಗೆ ಉತ್ತರ ಕೊರುವರ ಅವ ಆ ಮಟ್ಟಿಗೆ ಎನ್ನ ಪ್ರಶ್ನೆ ಉತ್ತರ ನಿಖಲು ಹೀರೆ ಗೊತ್ತಿದ್ದ ಎಂತು ಗೊತ್ತಿದ್ದ ನಿಖಲ್ದಕ್ಕೆ ನಾನೇ ನಿಖಲಿಗೆ ಎಂತು ಗೊತ್ತುಂಡು ತೂಕ ಕೇಳಲೆ ಗುರುಕುಲೆ ಸುರುಮಾಲ್ಪ್ಲೆ ಅಂದಪ್ಪ ಒಲ್ತು ಈತು ವರ್ಷ ಕಲ್ಪದನಪ್ಪ ಮಂಡಂಡೆ ಮಂಡಂಡೆ ಸಾಧಾರಣ ಇರೇಡನೆ ಕಲ್ತದನಪ್ಪ. ಕುಲ್ಲೆ ಕೇಣುವ ಕೇಣುವ ಅದ ವಾನವನೆ ಕುಲ್ಲುನೆ ಮರೆ ವಾನವನೆ ಕುಲ್ಲುನೆ ಗುರುಮಠ ಮರೆ ತಿಟ್ಟೆರುಗಳು ಎಂಚಿನ ಮಾರೆ ನಿಖಿಲೆಗೆ ಯಾನು ಮರಲೇ ಲೆಕ್ಕ ತೋಜುವೆ ಅಪ್ಪಣ್ಣ ಬಾಕಿದ ದಿನ ಈ ದಾಯ ಹೋಯ್ತು ಮಾಡೋಣ ಪ್ರಶ್ನೆಗೆ ಬಾಲೆ ಎಂಕ ಹಿರೇಗೆ ಬಾಲೆ ಹಿರೇಗೆ ಬುಕ್ಕ ಈರ್ನ ಬಾಲೆ ಏರಿ ಆಯನ ಪುದಾರಿ ಎಂಕೆ ಅತ್ತ ಎಂಕೆ ಎಲ್ಲ ಜಾತಕದ ಪುದಾರಿ ಜಾತಕದ ಪುದಾರಿ ಬೇತೆ ಎಂಚಿನ ಅವ ಹಿರೇಗೆ ಎಂಕೆ ಮೂರು ಗುರು ಮಾತಾಡ್ತಿ ಯಾನ ನಿಖಿಲೆ ಪುದಾರಿ ಇದ್ರ ಅಂತ ಹೇಳಿ ಗುರುಕುಲೆ ಇರ್ ಬಿರಾಪುಳ್ಳ ಕೇಂದ್ರ ಇವರು ಎದ್ದುದಿಲ್ಲ ಹಾ ಬೋಡ ಒಂದು ಬೋಡ ಹಾವು ಅತ್ತು ನಾಚಿಗೆ ಅವ ಎಂಟ್ಲ ಬಿತ್ತುಗುಳ್ವ ಛೇ ಅಕ್ಲು ಕಾತೊಂದುಲ್ಲೇರು ಮಾರೆ ಕಾತೊಂದಿಲ್ಲ ಮಾರೆ ನಿಕ್ಕೊಂಜಿ ಲೆಕ್ಕ ಪನ್ಪೆ ಮಗ ನಿಕ್ ಲೆಕ್ಕದ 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 ಪನೋಲಿ ಅರ್ಥ ಏ ಲೆಕ್ಕೊಂಡು ಪನೋಲಿ ಬರ್ಪುಣ ಲೆಕ್ಕ ಲೆಕ್ಕ ಪನೋಲಿ ಅರ್ಥ ಬಗಲೋಲಿ ಅರ್ಥ ಹಾ ಉತ್ತರ ಬಗಲೋಲಿ ಅರ್ಥ ಲೆಕ್ಕ ಅನಿತ ಅನಿತ ಶಾಸ್ತ್ರ ಅನಿತ ಶಾಸ್ತ್ರ ಅಂತ ಗಣಿತ ಗಣಿತ ಶಾಸ್ತ್ರ ಮಾರ್ಯ ಎಡಮ್ಮ ಎಡಮ್ಮ ಏತ ಮಗ ಎಡಮ್ಮ ಎಡಮ್ಮ ಏತ ಎಡಮ ಪತ್ತೆಡ್ಮ ಹಾ ವಾನಮನದ ಲೆಕ್ಕ ಮರ ಲಕ್ಕವಿ ಲಕ್ಕೆ ಆಡ ಮಧ್ಯಾಹ್ನದ ಬರ್ತದಲ್ಲ ಕೇನೋಡು ಚಾಪುಗೆ ಬಲ ಇಡಾಲ ಏತ್ ಎಡ್ಮ ಎಡ್ಮ ಏತ್ ಪದ್ದೆಣ್ಮ ಎಂಚ ಅವು ಎಣ್ಮ ಹಾ ಒಂಜಿ ಪದ್ದೆಣ್ಮ ಎಡ್ಮ ಎಡ್ಮ ಏತ್ಯಾ ಎಣ್ಪತ್ತೆಣ್ಮ ಹಾ ಎಣ್ಪತ್ತೆಣ್ಮ ಆಯ್ತು ಭಾಷೆದ ಸಂತಾನ ಇಜ್ಜ ಅವೇ ಅಲ್ಲ ಅನ್ಪುಣಿ ಅಂದೆ ಎಣ್ಮ ಎಣ್ಮ ಏತ್ಯಾ ಏತ್ಯಾ ಎಣ್ಮೆಣ್ಮ ಎಣ್ಮ ಎಣ್ಮ ಏತ್ಯಾ ಅರೆ ಮೂಲು ಗುರು ಮರಲೆತ್ತು ಪಾಠ ಅನ್ಪುಣಾಗ ಅವನು ಓಲು ಉಪದ್ರ ಅನ್ಪರ ಅಪ್ಪನು ಓಲು ವರ್ಷನ ಅನ್ಪರ ಅಪ್ಪನು ಆಲೋಚನೆ ಅನ್ಪುಣತ್ತೆ ಒಂಚೂರು ಪಾಠ ಗಮನ ಗುರು ಎಡ್ಮ ಎಡ್ಮ ಏತ ಮಗ ಈ ಪನ್ ಮಗ ಈ ಪನ್ ಎಡ್ಮ ಎಡ್ಮ ಏತ ಮಗ ಎಣ್ಮ ಎಣ್ಮ ಹಾ ಏತ್ ಎಣ್ಮ ಎಡ್ಮ ಎಡ್ಮ ರಡ್ಡು ಯಾಕಡ್ ರಡ್ಡು ಬಂದಿದ್ದಾರ ಅವೇ ಅವೇ ಎಡ್ಮ 888 ಹಾ ಹುಷಾರ್ಲಿ ಆಗ ನಿಕ್ಕ ಅರ್ಥ ಆಯ್ತು ಅಂದು ಅಲ್ಲ 888 700 888 ಅಂದಿ ರಡ್ ಸರ್ತಿ ಕೇಂಡಾರತ್ತ ರಡ್ಡು ಸರ್ತಿ ಅವು ಸುರುಕು ಕೇನ್ನೇನೆ ಒಕ್ಕಲ ಕೇನ್ನ ಅಂದ ಹಾ ಆತಿ ಏತು ಎಂಕ್ಲ ಸೋತ ಈರ್ ಬನ್ನಿ ಎಂಕಲ್ ಸೋತ ಎಡ್ಮ ಎಡ್ಮ ಪದಿನಾಜಿ ಪದ್ನಾಜತ್ತ ಹಾ ಅವು ಈರೇಗ್ತಾನೆ ಗೊತ್ತು ಹಾ ಪದ್ನಾಜಿ ಇದ ಪದ್ನಾಜಿ ಕೊಂಜಿ ಇದಾನೆ ಗೊತ್ತು ಪದ್ನಾಜಿ ಅಂತ ಕೈತಾಡೆ ಗೊತ್ತಿರ ಇದ್ದೀನಂತೆ ಅವು ಒಂಜೇ ಬಾಕಿ ಇತ್ತು ನಾನು ಬಾಕಿದ ಪೂರ ಮಲ್ದು ಬೋಡ ಎಣ್ಮದ ಲೆಕ್ಕ ಬೋಡ ಬೋಡ ಗುರುಮಾಟೊಟ್ಟಿ ಮುರ ಇಷ್ಟ ಹಿರೇಮತ ಕರ್ತಿದ್ದ ಓದು ಓದು ನಿಖಲ್ದ ಎಡ್ಮೋದ ಲೆಕ್ಕ ಅಂದಪ್ಪ ಐಕ್ಯ ಬನ್ನಿ ಪದ್ನಾಜಿ ಹೆಣ್ಮಗು ಸಣ್ಣ ಮೀರಾಡು ಸರಿಯಾಡಿ ಹೆಣ್ಮ ಎಡ್ಮ ಬರ್ಚಿ ಬರ್ಚ ನಾನೊಂದು ಪ್ರಶ್ನೆಗೆ ಕೇಳಿ ಏನಡ ಪತ್ತು ಫರ್ನುಂಡು ಏನಡ ಒರಿಯಡನೆ ಇದು ಒರಿಯಡನೆ ಪತ್ತು ಬರ್ಂದ ಓಂಡು ಇರಗ ಉತ್ತರ ಎಂಕಲ್ಲ ತಪ್ಪುನ್ ತೋಜಿನತ್ತ ಇತ್ತೆ ಪತ್ತು ಬರ್ಂದು ಉಂಡು ನೀರು ಪಂಡರತ್ತ ಓಂಡು ಓಂಡ ತೋಳು ಮಾತೊಂಡು ಉಂಡು ಒಂದು ಎಣ್ಣೊಲ್ಲೆ ಮಾರ ಹೌದು ಗಡಿಬಿಡಿ ಏನಿದೆ ಮಾರ ಬರ್ನು ಉಂಡೊಂದು ಬಂದು ಬಿಟ್ಟು ಉಂಡಿದ್ದ ಲೆಕ್ಕ ಎಣ್ಣೆರೆ ಮಾತ್ರ ಏನಾರು ತೀಯರುಂಡು ನೀನು ಎಣ್ಮ ಎಣ್ಮ ಎಣ್ಮತ್ತೆ ಪತ್ತು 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 ಬರ್ದು ಪತ್ತು ಬರ್ನುಂಡು ಪತ್ತೆಟ್ಟು ಮೂಜಿ ನಿಕ್ಕು ಕೊರಿಯ ಓಂಡು ಎಣ್ಣೋಡು ಮಾರ ಎಣ್ಣೋಡು ಲೆಕ್ಕ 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 ಎಣ್ಣೋಡು ಮೂಜಿ ನಿಕ್ಕು ಕೊರಿಯ ಅಲೆ ಎಣ್ಣಿಲಯ್ಯ ಎಣ್ಣೆರವು ಲೆಕ್ಕ ಲೆಕ್ಕ ಉಂಡೊಂದು ಎಣ್ಣಿಲು ಎಣ್ಣೋಡು ಎಣ್ಣೆ ರಡ್ಡ ಅರೇ ಕೊರಿ ಅದು ರಡ್ಡ ಜನ ಒರಿಯರೆ ಗೊಂಜಂಜ ಅಗಲೆ ಗೊಂಜಂಜ ಬಂದ ಕೊರಿಯ ಏನಡ ಇತ್ತ ಏತ ಬಂದು ನೀನು ಇತ್ತ ಆಗ ಮೂಜಿ ಕೊರಿಯ ಹೆಂಗ್ ಮೂಜಿ ಕೊರಿಯ ಎಂಕ್ ಮೂಜಿ ಕೊರಿಯ ಅಗಲೆ ಒರಿಯರೆ ಗೊಂಜಂಜ ಅಗಲೆ ಒರಿಯರೆ ಗೊಂಜಂಜ ಕೊರ್ದು ಕೊರ್ತಿನ ಅಂದ್ ಎಣ್ಣೋಡು ಇತ್ತ ಏತ್ ಹೀರೆಗೆ ಏತ್ ಬೋಡುಂದು ಹೀರೆ ಎಣ್ಣೆರು ನಾನು ಪರ್ಂದಲೇ ಏನಪ್ಪಣ್ಣ ನಿಖಲ್ದ ಪರೀಕ್ಷೆ ಮಲ್ಪುಣ ಇಷ್ಟಿರೇನು ಮಾರ ಎಣ್ಣಿದೆ ಬನ್ನಿ ಪರ್ಂದದ ವಿಷಯ ಏರ್ಪಾತೀನಿ ಏನು ಇತ್ತ ಎಣ್ಣೆಡು ಮಾಡ್ತೀನತ್ತ ಅಂದು ಈತ ಏತ್ ಒರಿನಂದಕ್ಕೆ ಎಣ್ಣೆ ಆತ ಅಂದು ಈತ ಹೀರೆಗೆ ಏತ್ ಬೋಡು ಆತ ಒರಿತ ಒಂದು ಎಣ್ಣಿಲ್ಲ ಹದಿನೈದು ಬಂದು ನೆನ್ನಿಲ್ಲ ಒರಿಯುಂಡತಿ ಒರಿಯುಂಡತ್ತ ಲಾಭಣ್ಣೆತ್ತ ನಂಗೆ ಹದಿನೈದು ಬಂದು ಇಂತ ಮಾರ ಅಪ್ಪಣ ಎನ್ನಡ ಇತ್ತನ ಪತ್ತು ಬಂದತ್ತ ಎಣ್ಣಿಲತ್ತ ಕೂಡ ಐನು ಕಣಲೆ ಕಮ್ಮಿ ಆಪುಂಡ ಎಣ್ಣಿನತ್ತ ಎಣ್ಣಿನತಿ ದಾಲಾಗಿ ದುಡ್ಡು ಕೊರ್ರಿಚ್ಚತಿ ಈ ಮರಲೇರೇನು ಬರ್ತದೆ ಗುರುಕುಲ ಗುರುಕುಲ ದಾದಾ ಇದೆ ಕಡಿಮೆ ಅಂಡ ಪರ್ಂದು ಕಡಿಮೆ ಆಂಡ 25 ರೂಪಾಯಿ 25 ಕಣ ಅವಳು ಅಡಿಗೆ ದಾಖಲ್ದ ಕೇಂದ್ರ ಏರಿ ನಿನ್ನ ಕುಟುಂಬ ದಾಖಲ ಮೇರೆಗೆ ಪರ್ಂದು ಹಿರೇಗೆ ಕಮ್ಮಿ ಅಂಡ ನಮ್ಮ ಒಂಜೊಂಜು ಕೊರ್ಕಣ ಎಣ್ಣಿಲಿ ಪತ್ತು ಪರ್ಂದು ಪತ್ತು ಪರ್ಂದು ಏನಡ ಇತ್ತು ಮೂಜಿ ನಿಕ್ಕು ಕೊರಿಯ ಮೂಜಿ ಇಂಬ್ಯಾ ಕೊರಿಯ ರಡ್ಡ ಅಕಲೆ ಕೊಂಜೊಂಜಿ ಕೊರಿಯ ಆಗಲೇ ಒರಿಯರೆ ಕೊಂಜೊಂಜಿ ಪರ್ಂದು ನನ್ನ ಏತು ಒರಿನು ಮಾರ ಏತು ಒರಿನು ಮೂಜಿ ನಿಕ್ ಮೂಜಿ ಎಂಕ್ ಏಳಿ ಏಳಾಪು ಮೂಜೆಂಕ್ ಏಳು ಒಂಬತ್ತು ಹನ್ನೊಂದು ಪತ್ತೊಂಜಿ ಬಾರಿ ನೋರಿಂಡಿ ಒರಿನತ್ತಿರಿ ಪತ್ತು ಲೆಕ್ಕ ಪತ್ತೊಂಜಿ ಹತ್ತು ಮರ ಇಪ್ಪುನ್ನೆ ಪತ್ತು ಪತ್ತೊಂಜಿ ಇಂಚ ಈ ಪೋಯಿನ ಮೂಜಿ ಮೂಜಿ ಏಳು ಆಪುನೆಂಚ ಅವು ಪತ್ತೊಂಜಿ ಪರ್ನ ಎಂಚ ಅಂತ ಕೇಳುವ ನಮ್ಮ ಪತ್ತು ಕೊರು ತಿರು ಪತ್ತು ಕೊಯ್ನಾಗ ಒಂಜಿ ಗುಂಬೆ ತಿರ್ತು ಅವು ಎಂಚ ಮಾರ ಬುಕ ಈರೆ ಬಲ್ಲೆ ಮಾರೆ ನೆರವಲ್ಲಿ ಪತ್ತ ಬರ್ನ ಏನಡ ಇತ್ತಂಡು ಮೂಜಿ ನಿಕ್ಕು ಕೊರಿಯೆ ಏಳು ವರಿಂಡು ಮೂಜಿ ಇಂಬ್ಯಾ ಕೊರಿಯೆ ಏತೋರಿಂಡು ಆಜಿ ವರಿಂಡು ರದ್ದಾಕ್ಲೇ ಕೊರಿಯೆ ಏತೋರಿಂಡು ನಾಲ್ ವರಿಂಡು ನಾಲ್ ಏನಡ ಪರ್ಂದುಂಡು ಗುರುಗಳೇ ಇತ್ತೆ ಗುರುನ ಲೆಕ್ಕ ತಪ್ಪನ ಈ ರೀತಿಯ ಲೆಕ್ಕದ ವಿಷಯಕ್ಕೆ ಏನತಿ ಪತ್ತೆತ ವಿಷಯತಿ ಯಾನೀರ್ದಂಗಿ ಲೆಕ್ಕಕ್ಕೆ ನೋಡ ಏನಡ ರಡ್ಡು ಕಾಯ್ಕಿ ಏತ್ ಬಿರೇಲಿ ಇಂಬೆ ನಮ್ಮಿ ఒక ಶಿಷ್ಯ ಅನ್ಪಾರೆ ಪಾತೆರ ಬನ್ನೆ ಯಾನಲ ಪಾತೆರಿಗೆ ಬನ್ನಿ ಏತ್ ರಡ್ಡು ಕಾಯ್ಕಿ ಏತ್ ಬಿರೇಲಿ ಐನ ಐನ ಪತ್ತು ಬೇರೇಲಿ ಪತ್ತೊಂಜಿ ಬಿರೇಲಿ ಪತ್ತಿಗೆ ಬೇರೇಲಿ ಪತ್ತು ಬೇರೆ ಪತ್ತೊಂಜಿ ಈ ಏನಡ ಪೆದಂಬು ಪಾತೆರ ಬಲ್ಲಿ ಹೊರಾಲೆ ಡಿಂಗಿರ್ಲೆಕ್ಕ ಪಾತೆರ ಅಲ್ಲಿ ಪತ್ತೊಂಜಿ ಯಾನ್ ಬೊಕ್ಕ ಗುರುಮಠಟ್ಟು ದುಂಬೆ ಗುರುಕುಲು ಜೋರು ಜೋರು ಪ್ರಚಾರ ಉಂಡು ತಾರ ಮರ ತರೆದ್ದು ಕಾರ ಮುಟ್ಟ ಹಾಕುವ ಆಕೆರೆ ಇದ್ದಿ ಲೆಕ್ಕ ಆಲ್ಪ್ಲೆ ಬನ್ಪೆ ಲೆಕ್ಕ ಆಲ್ಪಿ ಒಂಜಿ ರಡ್ಡು ಮೂಜಿ ನಾಲ್ ಐನು ಐನು ಕೂಡಿ ಐನು ಪತ್ತು ಪತ್ತಣ್ಣ ಇಂಚಿಡ್ದು ಲೆಕ್ಕ ಮಲ್ತೊಂದು ಬಲಿ ಪತ್ತಂದ ಪತ್ತು ಒರ್ಂಬ ಎಡ್ಮ ಏಳು ಆಜಿ ಆಜಿ ಕೂಡಿ ಐನು ಅಂದ ಸರಿಯಾಗಿ ಪತ್ತೊಂಜಿ ನನ್ನೂರ ಲೆಕ್ಕ ಇದೆ 1 2 3 4 5 5 ಕೂಡಿಸ 5 10 10 9 8 7 6 6 ಕೂಡಿಸ 5 11 ಒಂಜಿ ಬಿರಿಯಾನಿ ಎಂತ ಹೆಚ್ಚಾಯ್ನೆ ಎಂಚ ಮರೆ ಕೆಲವು ಪ್ರಶ್ನೆ ಗುರುಕೆ ಮಾತ ಗೊತ್ತು ಶಿಷ್ಯ ನಕಲೆಗಳ ಕೆಲವು ಪೆದಂಬು ಗೊತ್ತು ಅಂದ ಮಲ್ಲೇಜಿ ಸಯ್ಯ ನಾನೊಂಜಿ ಪ್ರಶ್ನೆ ಕೇಳ್ಬೇಕು ಇತ್ತ ನಮಕ್ ಮಾತೆರೆಗಳ ಒಂಜೊಂಜಿ ಬೇಲೆ ಉಂಟು ದೇವೇರ್ನ ಬೇಲೆ ದಾದ ದೇವೇರ್ನ ಬೇಲೆ ದಾದ ಪ್ರಪಂಚೋಡು ಈ ಪ್ರಪಂಚೋಡು ದೇವೇರ್ನ ಬೇಲೆ ದಾದ ನರಮಣಿ ಆದ ಪುಟ್ಟುದ ನಮ್ಮ ಮಾತೆರ್ನ ಕುಳ್ಳುಳಿ ನಮ್ಮ ಮಾತೆರ್ನ ನರಮಣಿ ಆದ ಪುಟ್ಟುದ ಹುಟ್ಟಿನಂಚಿತ್ರ ಪ್ರತಿ ವರಿ ನರಮಣಿ ಆಗಲ ಒಂಜೊಂಜಿ ಬೇಲೆ ಅಂದ್ರೆ ದೇವೇರ್ ಕೊರ್ಪೇರು ಅತ್ತ ಕೊರ್ನಂಚಿತ್ರ ದೇವರಿಗೆ ಪ್ರಪಂಚೋಡು ದಾದ ಬೇಲೆ ಈ ಪ್ರಪಂಚೋಡು ದೇವೇರ್ನ ಬೇಲೆ ದಾದ ಇವನ್ ಬನ್ನೋಡ ಈ ಬನ್ನಿ ಯಾನೆ ಬನ್ನೋಡ ಈಯೇ ಕಾಣೋಡು ಮಂದಿ ಜನ ಮಾತ್ರ ತರೆದ್ದು ಕಾರ ಮುಟ್ಟ ಹಾಕುವೆ ಅಪಗಂಡ ಎಂಕ್ ಮುಲ್ಪ ಕುಳ್ಳುದ್ ಬನ್ನೇರ ಕುಲ್ಪ ಈರು ಮುಲ್ಪ ಕುಳ್ಳಿಯಾರ್ನ ಅಲ್ಪ ಕುಳ್ಳುದಂಡ ಬನ್ನು ಇಲ್ಲ ಗುರುಕುಲ್ನ ಜಾಗ ಇಡ್ಬೋದು ಕುಳ್ಳು ತಾಂಡಲ ಆರೆಗೆ ಉತ್ತರ ಬಚ್ಚ ಈತ ಪನ್ಪುಣ ನಿಘಂಟ ನಿಘಂಟು ಬಂತೆ ನಿಘಂಟು ನಿಘಂಟು ಬಂತೆ ಅಂದ ಯಾನೆ ಎಡ್ಡೆಡ್ ಪಣೊಂದುಲ್ಲ ಗೊತ್ತಿಜ್ಜಿಂಡ ಗೊತ್ತಿಜ್ಜಿಂದ ಗೊತ್ತುಂಡು ಯಾನ್ ಮನ್ಪೆ ಇಲ್ಲ ಅಲ್ಪಗಲ ಕೊಟ್ ಮಾತೆ ಯಾನು ಲಕ್ಕುಬೆ ಒಂಜಿ ವೇಳೆ ಮಿನಿ ಮೂಲು ಕುಳ್ಳುದು ಉತ್ತರ ಪಂಡಿಜಂಡ ಎಟ್ಟದ ವರ್ಷ ಬರು ಈ ಪ್ರಪಂಚಡು ದೇವರನ್ನ ಬೇಲೆದ ದೈಕತೆ ಉತ್ತರ ಅಂದೆ ಮುಳುಗುಳ್ಳಿ ಬಲಿ ತೂಕ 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 ಕನ್ನಡ ಕನ್ನಡ ತೂಕ ಇಂಚಿನ ಕುಲ್ಲೆ ಮರೆ ವಾನ ಈರಾಗ ಉತ್ತರತೆ ಕುಲ್ಲಿಲ್ಲಲ್ಪ ಕುಲ್ಲಿ ಇತ್ತ ಈರ್ನ ಪ್ರಶ್ನೆಗೆ ಉತ್ತರ ಈ ಪ್ರಪಂಚಡು ದೇವರನ್ನ ಬೇಲೆ ದಾದ ದೇವರನ್ನ ಬೇಲೆ ಉಂದು ಎಂದಿ ಮಿತ್ತನಾಡು ತೀರ್ಥಕುಳ್ಳವನು ತೀರ್ಥನಾಡು ಮಿತ್ತುಕುಳ್ಳವನು ಇಂಚ ಕುಲ್ಲರ ಬೋಡಾದ ಆಸೆ ಮರಳು ಕೆಟ್ಟೋಡ್ಚಿ ಎತ್ತು ಬರ್ತುಗಳ ಒಂಜೆ ಲೆಕ್ಕ ಇಪ್ಪುಜಿ ಸರಿಯಾದೆ ಬಣ್ಣ ಅಂದತೆ ಬಣ್ಣ ಅಂದತೆ ಹುಲಿಯಾದಿರ್ತಿ ಆಯ್ ಓರೊಂದು ಬರ್ತದೆ ಮಿತ್ತುಗುಲ್ಲದು ದೇವೇರ್ನ ಬೇಲೆ ಉಂದುವೆ ಮಿತ್ತಿತ್ತಿನ ತೀರ್ತುಗುಲ್ಲವಣ ಅತ್ತ ಕುಲ್ಲವಣ ಇಲ್ಲವಣೆ ಅನ್ಪಡಿಚ ಏಪ ಮಗ ನಿಂಗುಲು ಎದ್ದೆ ಅಪ್ಪನ ಏಪ ಕುರುಕುಲೆ ಯಾನಿರ್ಲಕ್ಕೆ ಪ್ರಶ್ನೆಗೆ ನೋಡ ಎಂತ ಮಗ ದೇವೇರ್ ತೆಲಿಪುಣೆಯಪ್ಪ ದೇವೇರು ತೆಲಿಪುಣೆಯಪ್ಪ ದೇವೇರು ತೆಲಿಪುಣು ನಿಕಲ್ಲೆಕಂತನಕ್ಲೆನ್ ತೂನಗ ದೇವೇರಿಂದ ದಾನೆ ಮಗ ತೆಲಿಪರ ಬರನ್ನ ಎಲ್ಲ ತೆಲಿಪಿ ಅದಾತ ದೇವೇರ್ ತೆಲಿಪೇರ್ಗೆ ಪ್ರಪಂಚ ಏಪ ದೇವೇರು ತೆಲಿಪು ನಾವು ಆರು ಆರ್ನಾತಿಗೆ ತೆಲಿತೊಂದು ನಿಪ್ಪೇರಿ ಎತ್ತು ಬರ್ತೋಗಲ ತೂತಿ ಜಾನೆ ದೇವೇರ್ನ ಪೂರ ಚಿತ್ರಪಟೊಟ್ಟು ತೂತಿ ಜಾನೆ ದೇವೇರ್ನ ಪಟೊಟ್ಟು ತೆಲಿಪುನಂತಿ ಯಾನಕ್ಕೆ ದೇವೇರ್ ತೆಲಿಪು ಏಪ ಏಪ ನಾವು ತೆಲಿಪೇರವ ಆರ್ನಾತಿಗೆ ತೆಲಿಪೇರೆ ಆರ್ನಾತಿಗೆ ದೇವೇರ್ ಜೋರು ತೆಲಿಪು ಹೊರಗೆ ಏಪ ಈ ಕೆಲವು ಜವನೇರ್ ಮಾತ ಪೇರತಿ ಜವನೇರ್ ಮಾತ ಪೋತಿ ಪೊಣ್ಣಲೇರ್ ಮಾತ ಮೋಕೆ ಆಡ್ಬೇರತಿ ಮೋಕೆ ಮಾತ ಮಲ್ತದಾದ ಒಲ್ಪಲ ಪೋದು ತಿಕ್ಕದ ಪುರ್ಬೇರತಿ ಒಂಜಿ ಚೂರು ಬಂಜಿ ಮಾತ ಮಲ್ಲಾದಿ ಪುರ್ಗ್ಯಾಲ್ನ ಅಪ್ಪಗ ತಿಕ್ಕದ ಪುರ್ದಾನಗ ಪೊಣ್ಣನ ಇಲ್ಲದ ಮಾತ ಸೇರ್ತಿದ್ದೆ ಅದು ಆಕನಗ ಬಿಯ ಬಾರಿ ಬಂದ್ಪುರ್ಗೆ ಛೇ ದೇವರೇ ಈ ದಾಯ ಇಂಚ ಮಲ್ತಪ್ಪ ಅಪ್ಪಗ ದೇವರ ತೆಲ್ಪುರ್ಗೆ ಮೂಜಿ ಕಾಸ್ತ ಮಲ್ಪುಣ ಮಾತ ಈ ಮಲ್ತದೆ ಇದ್ದೆ ಯಾನು ಮಲ್ತೇನೆ ಮಲ್ಪ ಅಂತ ಪಾಡು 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 ಅಂಚಿನ ಊರ ಎತ್ತಲ ಉಂಡಾಡ ಈ ತೆಲಿಪುನಂಚಿನ ಈ ದಳ ಹಿಡಿದು ಕಮ್ಮಿ ಇಲ್ಲ ಸಾಧಾರಣದತ್ತು ಕೊರಿದು ಹೋಯಿನ ಕುಂಬುಡಾಗ ತೆಟ್ಟು ಹೋಯಿನ ತಾರಾಯಿ ಈರ್ ಬೆಚ್ಚೋಡುಲ್ಲ ಈರಲ್ಲಿ ಎಂಕಲ ಈರ್ನ ಸೇವ್ ಮಾಡ್ಕೊ ಸೇವು ನಿನ್ನ ಅಮ್ಮನ ಈರ್ ಈತ ಉದ್ದಲ್ಲೇ ಕೂಡ ಕುಲ್ಲೆ ಕುಲ್ಲೆ ಕುಲ್ಲಲೆ ಕುರುಕುಲೆ ಈರ್ನ ಒಂಜಿ ಅಪ್ಪದ ಪೂಜೆ ಮಾಡ್ಕೊ ಪಾದ ಪೂಜೆ ಮಾಡ್ಕೊ ಅಪ್ಪದ ಪೂಜೆ ಪಾದ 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 ಪೂಜೆ ಮಾಡ್ಕೊ ಪಾದ ಪೂಜೆ ಮಾಡ್ಕೊ ನಿಕಲು ನಿಕಲು ಪಾದ ಪೂಜೆ ಒಂಜಿ ಒಂಜಿ ಅವಕಾಶ ಒಂಜಿ ಅವಕಾಶ ಕುರುಕುಲೆ ಎಡ್ಡೆಡ್ ಬರ್ಬೇಕು ಆಳ ಬೊಚ್ಚನ್ನ ಮೇಲೆ ಮಾಡ್ತಾರೆ ಈ ಪಾದ ಒಂದು ದಾದ ಪುಣ್ಯ ಪಾದ ಪುಣ್ಯ ಈ ಪಾದ ದಿವ್ಯ ಪಾದ ಈ ಪಾದ ಪುಣ್ಯ ಪಾದ ಈ ಪಾದ ದಿವ್ಯ ಪಾದ ಈ ಪಾದ ಪುಣ್ಯ ಪಾದ ಈ ಪಾದ ದಿವ್ಯ ಪಾದ ಯಾತ್ರೆಡು ಮಲ್ತಿ ಪಾದೋ ಯಾತ್ರೆನು ಮಲ್ತಿ ಪಾದೋ ಜಾತ್ರೆಡು ತಿರುಗಿ ಪಾದೋ ಯಾತ್ರೆನು ಮಲ್ತಿ ಪಾದೋ ಈ ಪಾದ ಪುಣ್ಯ ಪಾದ ಈ ಪಾದ ದಿವ್ಯ ಪಾದ ಈ ಪಾದ ಪುಣ್ಯ ಪಾದ ಯಾವ್ಜ ಪೂಜೆ ಯಾವ್ಜ ಒಂಜಿ ಕೆತ್ತ ಗಂಟೆಗೆ ಬುಡಿಯಣ್ಣುಂಡತ್ತ ಪಾದ ಮಾತ್ರ ಹತ್ತು ಜನ ಸೇರ್ತು ಪಾದನು ಹೋಯ್ತು ತಿರ್ತವಾದ ಯಾನು ಎನ್ನ ಕಾರಣ ಬರ್ತದೆ ಏನ ಕಾರಣ ಬರ್ತದೆ ನಿಕ್ಕಲ ಕಾರತ್ತು ಮಾರೆ ಅವ್ರ ಅಡ್ಡಿ ನಿನ್ನ ಕಾರಣ ಎಂಗ್ಲಿಗೆ ಪಾದ ಪುಣ್ಯ ಪಾದ ಇಂಚಿನಾಗೆ ಜವಾಬ್ದಾರಿ ವಾನವನೇದು ಒಂಜೆಲ್ಲ ಕೊಂಡ ಅವು ಎಡ್ಡೇಜ್ ಮಾರೆ ನಿನ್ನ ಉದ್ದ ಹೆಚ್ಚಿಗೆ ಆತನ ಬೇರೆ ಅದು ಹೆಚ್ಚಿನ ಆತದ ಹೆಚ್ಚಿನ ಹೆಚ್ಚಿನ ಆತದ ಬಿರಿಯಲ್ದ ಸುತ್ತಿ ಹತ್ರ ಆಗುತ್ತೆ ಈಗ ಅರ್ಧ ಸುತ್ತಿಯ ನಿನ್ನ ಕಾರ್ಗೆ ಮಾತ್ರ ಮರ್ಯಾದೆ ಎಲ್ಲ ಕಾರ್ಗೆ ಮರ್ಯಾದೆ. ಎನ್ನ ಕಾರ್ ಕೊಟ್ಟು ಎನ್ನ ಕಾರ್ದ ಎನ್ನ ಕಾರ್ ಲಗಾಡಿ ಮಾಡ್ಬೋತಾ ಬಲ ಬಲ ಒಂಜಿ ಕಾರ್ ತೆಪ್ಪಿಗೆ ತೀರ್ವ ರಟ್ಲ ತೆಪ್ಪೆ ರಡ್ಡು ಜನ ಕೊಟ್ಟು ಮತ್ತೊಂದು ಬೇಲೆ ಉದ್ಯೋಗ ಬೇಲೆ ಬಿದಾರ್ದು ಬೇಲೆ ಉಂಡು ಹಂಗ ಸನಿ ತೆಪ್ಪ ಈರ್ಕುಳ್ಳೆ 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 ಕೊಲ್ಲುಲೆ ದಾದ ಮಲ್ಪೊನ ಪಂಡ್ರಲೆಮ್ಮ ಆನ ಕಾರನ್ ಕಡ್ಪೆ ಒಯ್ತು ಕೊಟ್ಟುಡ ಈ ಎಲ್ಲ ಕೊಟ್ಟುಡೆ ಕಡ್ಪು ಒಕ್ಕ ಬೀಸಾತಿನ ಮೂರು ತುಂಡು ತುಂಡು ಮಲ್ತು ಬ್ಯಾನ ಚೀಲೋಡು ಬಾರ್ದು ಕಾಡಪ್ಪ ಅಲ್ಲ ಕೊಟ್ಟುನು ಬುಡಮ್ಮ ಈರೆ ಕಡ್ತೋಣ 35 ತುಂಡು 35 ತುಂಡು ತರೇನು ಗುರಾನ್ ಕೆರೆಟಿದಾಕು ಕಾರನ್ನು ಕೊನೋದು ಬೆಲ್ತಂಗ್ ಕಟ್ಟಿದಾಕು ಕಲ್ಪಿನ ಸಂಗನು ಮಲ್ಪಡ ಜೋಗುಲೆ ಕಲ್ಪುಲ ವಿಜಯಿನಿ ಗೆಲ್ಪುನ ಕುಸ್ತಿದ ತಂತ್ರನು ಕಲ್ಪವೆ ಅರ್ತಿಡು ಕೇನುಲಯ ಬಲ ಇಡಾಲ ಬಲ ಇಡಾಲ ಇದು ಇಷ್ಟ ಆಯ್ತಾ ಕಡ್ಪು ಓ ಇದು ಬುಡ್ತ್ಯಾ ಕಡ್ಪು ಬುಡ್ತ್ಯಾ ಕಡ್ಪುನ ಒಂಜಿ ಗಲಿಗೆ ಮನಿಪಂದ ಕುಲ್ಲುದುನ್ನ ಮಾರೆ ಎನ್ನ ಕಾರ್ ಬೇತೆ ಜೀವ ಬೇತೆ ಮಲ್ತುದು ಅರತ ಮಾರೆ ಅಂದು ಈರೈಕ್ ಮಂಡೆ ಹೆಚ್ಚಿದೆ ಮಂಡೆ ಚಾನ್ ಪಂದ ಬೊಕ್ಕ ಕಾರ್ ಏರ್ನ ಎಂಕಲ ಕಾರಗಳ ಸಂಬಂಧ ಇಜ್ಜೆ ಅವು ಇರ್ಲಾನೆ ಅಂಡಲ ಈರಂಗಡ ಸೇವ್ ಮಲ್ಪೆರೆ ಕೊರ್ತಾರೆ ಜಬ್ಬುದಿವೆ ಓ ದೇವರೇ ನಿಕಲು ಇನಿ ಎಡ್ಡೆ ಅವರು ಎಲ್ಲ ಎಡ್ಡೆ ಅವರು ಬಂಡದ ಯಾನ ಕಾತಕುಲ್ಲಿನವೇ ಬತ್ತನ ಮಗ ಒಲ್ಲ ಯಾನ ಪುಣ್ಯೋಡು ನಿಕಲು ಇತ್ತನಲ್ಪ ಓಲ್ಲ ಜೆತ್ತೀಜಿ ಮಾರೆ ಯಾನ ಜೆತ್ತಿನಲ್ಪ ನಿಕಲು ಕೊಣದ ಮಣ್ಣು ದೊಲೆ ಫಾಡ್ದ ಮಣ್ಣು ಮುಚ್ಚಿದ್ದು ಅರತ ಮಾರೆ ಅವೇರು ಜೆತ್ತು ಜೆರ್ದ ಎಂತ ಹಾ ಹಾ ಅತ ಇನಿಕ್ ಕಡೆ ಮಗ ಎಲ್ಲೆರ್ದ ಬೊಕ್ಕ ಗುರುಮಠ ಉಂತ್ಯಾರ್ನ ಜಾಗ್ರತೆ ಅಂಚ ಪನಡೆ ಗುರುಕುಲೆ ನಡಪೆ ಗುರುಕುಲೆ ಎಂಕ್ಲ ನೀರ್ ದೋಸೆ ಅತ್ತೆ ಗುರುಕುಲೆ ಎಂಕ್ಲ ನೀರ್ ಎಂಚ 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 ಸತ್ಯ ನಿಜ ಬಿ ಸತ್ಯ ಅಂದ ಎನ್ನ ಕುತ್ತಿಯದ ಎನ್ನ ಎನ್ನ ಉದ್ದದ ದೀಲಮುಳು ದೀಲಮುಳು ಓ ಓ ಎಂಚ ವಾನಮನೆ ಸಿಚ್ಚಿಯರ್ ಮಾರ್ರೆ ನೆಕ್ಕೆ ಬಂತು ಒಲ್ಲ ಬಾಯಿ ಬತ್ತಿನ ಕಾರ್ ಇತ್ತು ಬಾಯಿಗೆ ಕುಂಟು ಕಟ್ಟದ ಅರಬೈ ದಿವರ ಬಲ್ಲಿಂದು ಮೊಕ್ಕಲು ಒಂಜತ್ತು ಒಂಜಿ ದಿನ ನನ್ ಕೆರ್ಪುಣ ಕುಲಿ ದಾನೆ ಅಲ್ಪುಣು ಕಡಪುಡ್ದೆ ಬೊಕ್ಕ ಒಂಜಿ ಪನೊಡಯ್ಯ ಅಕ್ಕಲ ಅಕ್ಕಲ್ನ ಹಣೆಟ್ಟು ಎಂಚ ಬರೆತ್ತುಂಡು ಅಂಚೆನೆ ಆಪುಣು ಮೊಕ್ಕಲ್ನ ಕೈಡ್ದು ಏರಾಡ್ಲ ಪಾಪದಯ ಸಯ್ಯೋಡುಂದೆ ಇತ್ತುಂಡ ಐನ್ ತಪ್ಪಾರ ನಮರ್ದು ಸಾಧ್ಯ ಉಂಡ ನಮರ್ದು ತೀರ್ಣ ಆತ ಪ್ರಯತ್ನ ಮಾಡ್ತದ ಕಾಲಿ ಕಾಕಜಾಂಡ ಬರೆವೊಲಿ ಬರೆತ್ತನ ಕಾಕಜಾಂಡ್ಲ ಓದೋಲಿ ಒಂದು ಗೀಚಿದನ ಕಾಕಜಿ ಬರ್ತ ದಕ್ಕೊಡ ತಂದೆ ಬೇತ ದಾಲ ಮಲ್ಪರ ಸಾಧ್ಯ ಅಜ್ಜಿ ನೆನ್ನ ನೆನ್ನ ಆತಿಗೆ ಬುಡ್ಕ ನನ್ನ ಗುರುಮಠಲ ಬೊಡ್ಚಿ ದಾಲ ಬೊಡ್ಚಿ ಸಯ್ಯಾಡ ಹೋದ ಅರಸುಂಡ ಪಂಕುಂಡೆ ಅಜ್ಜಿ ಪೆತ್ತದ ಒಂಜಿ ಪೇರು ಬರೋ ಪಜ್ಜಿ ಬೆತ್ತನ ಪಜ್ಜಿ ಬೆತ್ತತ್ತೆ ಪೆತ್ತದ ಪಜ್ಜಿ ಬೇರು ಒಂಜಿ ಕೊಂಡೆ ಪರ್ದು ಒಂಚೂರು ಬಜಿಲಿಗೆ ಕುಜಪ್ಪು ಬಾರ್ದು ಒಂಜಿ ಬ್ರಕ್ಕೆ ಮಲ್ತದ ಒಂಜಿ ತಿನ್ನದು ಒಂಜಿ ಚೂರು ಆ ಉಡಾಲು ಸಂಪು ಮಲ್ತು ರಂಗನಾಯಕ ರಾಜೀವಲೋಚನ ರಮಣನಿ ಬೆಳಗಾಗಿ ಹೇಳಿಲ್ಲುತ್ತ ರಮಣನಿ ಬೆಳಗಾಯಿತು ಹೇಳಿಲ್ಲುತ್ತ ಅವನೆಲ್ಲ ಕುವಿತ ಪತಿಯಳೆಬ್ಬಿಸುವಳು ಅಂಗನೇನ ಕುಮಿತ ಪತಿಯನೆಬ್ಬಿಸುವಳು ಶೃಂಗಾರದ ನಿದ್ರೆ ಸಾಕೆನ್ನುತ್ತ ಶೃಂಗಾರದ ನಿದ್ರೆ ಸಾಕೆನ್ನುತ್ತ ಪಕ್ಷಿರಾಜನು ಬಂದು ಬಾಗಿಲ ಬಳಿ ನಿಂದು ಅಚ್ಚಿ ತೆರೆದು ಬೇಗ ಈಕ್ಷಿಸೆಲ್ಗೋ ಪಕ್ಷಿ ಜಾತಿಗಳೆಲ್ಲ ಚಿಲಿಪಿಲಿ ಗುಟ್ಟುತ್ತ ಸೂಕ್ಷ್ಮದಿನೆಲ್ಲನು ಸ್ಮರಿಸುವವೋ ಶ್ರೀರಂಗನಾಯಕ ರಾಜೀವಲೋಚನ ರಮಣನೆ ಬೆಳಗಾಯಿತು ಏಳೆಲ್ಲುತ್ತ ರಮಣನೆ ಬೆಳಗಾಯಿತೇಳೆಲ್ಲುತ್ತ ನಿದ್ದೆ ಸಾಕೆಲ್ಲುತ್ತ ಬೇಗ ಏಳೆಲ್ಲುತ್ತ ರಂಗ ರಂಗ ಕಲಾಭಿಮಾನಿಗಳಲ್ಲಿ ಕಲಾವಿದರಾದ ನಾವು ಇಷ್ಟರ ತನಕ ಒಂದು ಗಂಟೆಯ ಒಂದೂವರೆ ಗಂಟೆಯ ಭಾಗವನ್ನು ಇಲ್ಲಿ ಹಾಸ್ಯ ವೈಭವದ ಕಾರ್ಯಕ್ರಮವನ್ನು ಪ್ರದರ್ಶನವನ್ನು ನೀಡುವುದಕ್ಕೆ ಅನುವು ಮಾಡಿಕೊಟ್ಟ ಶ್ರೀ ವೀರಾಂಜನೇಯ ಸ್ವಾಮಿ ದೇವಸ್ಥಾನದ ಎಲ್ಲ ಅಧ್ಯಕ್ಷರು, ಪದಾಧಿಕಾರಿಗಳಿಗೆ ಎಲ್ಲರಿಗೂ ಧನ್ಯವಾದಗಳು. ಹಾಗೆಯೇ ಕ್ಲಿಪ್ತ ಸಮಯಕ್ಕೆ ಬಂದು ಈ ಕಾರ್ಯಕ್ರಮವನ್ನು ಅಂದಗಾಣಿಸುವಲ್ಲಿ ಕಲಾವಿದರಾದ ಹಿರಿಯ ಕಲಾವಿದರಾದ ಸೀತಾರಾಮ್ ಕುಮಾರ್ ಕಟೀಲು, ಪ್ರಜ್ವಲ್ ಕುಮಾರ್ ಗುರೇಣಕೆರೆ, ದಿನೇಶ್ ಕೋಡಪದವು, ಸುಂದರ ಬಂಗಾಡಿ, ರಾಜೇಶ್ ನಿಟ್ಟೆ ಹಾಗೂ ಹಿಮ್ಮೇಳದ ಕಲಾವಿದರಾಗಿ ಧೀರಜ್ ರೈ ಸಂಪಾಜೆ, ಕೌಶಿಕ್ ರಾವ್ ಪುತ್ತಿಗೆ, ಪ್ರಶಾಂತ್ ಒಗೆನಾಡು, ರಾಜೇಂದ್ರ ಕೃಷ್ಣ ಅವರೊಂದಿಗೆ ನಾನು ವೀರಾಂಜನೇಯ ಸೇವೆಯಲ್ಲಿ ಕೈ ಜೋಡಿಸಲಿದ್ದೇನೆ. ಅನುವು ಮಾಡಿಕೊಟ್ಟ ಎಲ್ಲರಿಗೂ ಧನ್ಯವಾದವನ್ನು ಹೇಳಿ ಒಂದು 20 ನಿಮಿಷ ವಿಳಂಬ ಆದ್ದಕ್ಕೆ ಎಲ್ಲರಲ್ಲಿ ಕ್ಷಮೆಯಾಚಿಸುತ್ತಾ ಈ ಕಾರ್ಯಕ್ರಮಕ್ಕೆ ಮಂಗಳಗೀತೆ ಹಾಡ್ತೇವೆ. ಚಂದ್ರಶೇಖರಿಗೆ ಗಿರಿರಂತನೆಯ ರಮಣಗೆ ಮಂತರಾದರನ ಸಗನಿಂದೆನಿಸಿದ ನಂದಿವಾಗನ ಮಾನಂದ ಮೂರುತಿಗೆ ಸುರವಂತ ಬಂದಿದಗೆ ಪಾದಾಂಬೋಜಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಭದ್ರಂ ಶುಭಂ ಮಂಗಳಂ. ಕರದಳು ಪರಶು ಭಾಷಾಂಕುಶಧರನಿಗೆ ಹರುಷದಿ ಭಕ್ತರ ಪೊರೆವಗೆ ಉರಗಭೂಷಣ ಕುಮಾರ ಗಜವದನನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗೆ.